ಮೊಲೆ ಕೊನಸು ಕೊರ್ಪುನ ಬಾರಿ ಮಲ್ಲ ಬಂಗದೇಶ ಎರೆಗ್ಲ ಕೊನಂದೆ ಬೋಲು ನೊಂದುಲ್ಲು ನೆಕ್ಲೆ ಪುರ ಕೆಬಿಕ್ ಗಾಳಿಂಜಿಲ ಕಾತ ಚೂರ್ ಬೇಕಂತ ಬತ್ತಿನ ಚೂರ್ ಕದರೆಗಳು ದೈಜೆ ನೋಡಿ ಲೈಕ್ ಮಾಡಿ ಶೇರ್ ಮಾಡಿ. ಹಾಯ್, ವೆಲ್ಕಮ್ ಟು ಸುಗ್ಗಿ ಚಾನಲ್. ಅನ್ಕೊಲಿನಿ ಅಮ್ಮನೆಲ್ಲ ಒಯ್ದ ಪೂರ ಒಳ್ಳೆಯರು ಪೂರ ತೋಂದುಲ್ಲೇರು ಅಂಕೊಲು ಬನ್ನ ಈತು ಕೊಡ್ತಾಂಡು ಬಯ್ಯ ಅಂಡು ಬರ್ಸ ಪೂರ ಒಯ್ದುಂಡು ಫುಲ್ಲು ಚಂಡಿ ಚಂಡಿ ಆತಿಟ್ರು ನೇರ್ತಲೆ ಟೀಚರ್ ಪಿದ ಬೈದೇರು ಎಂಕಲೊಟ್ಟಿಗೆ ಬತ್ತನು ಬನ್ನಾಕ ನನ್ನ ಮಗಳೇ ಒಡ್ಕಜ್ಜಿ ಫುಲ್ಲು ಬ್ಲೂ ಶೋಕ್ ತೋಜುಂಡಿಯಾ. ఇంకా ఉందలే ಒಂದು ಪೂರ ಪೇಂಟ್ ಮುಗುಲೇ ಕೊಡ್ತಾನೆ. ಹಾಯ್, ವೆಲ್ಕಮ್ ಟು ಸುಗ್ಗಿ ಚಾನಲ್. ಏನಿ ರಾತ್ರಿದ ಪೂರ ಪ್ರೋಗ್ರಾಮ್ ಇತ್ತಿಂಡು ಕೆಲ ದೇವರೇ ಪೂರ ಪೂಜೆ ಪೂರ ಇತ್ತುಂಡು ಅಂಚ ಪೂರ ಅದು ಇತ್ತು. ಜಸ್ಟ್ ಟೈಮ್ ಏತಾಂಡು ಬಂಡ 9:30 ಅಂಡು ಮೇರು ಮಾತೆರೆಗ್ಲ ಒನಸ್ಕೊರ ಬಂದು ಒಲೆಗು ಆಯುರ ಆರೋಗ್ಯ ಆಯುಷ್ಯ ಭಾಗ್ಯ ಸಂಪತ್ತು ಪೂರ ಕೊಡ್ದು ನಾಯಿ ಬಂದ ಮೊಲೆ ಕೊನಸು ಕೊರ್ಪುನ ಬಾರಿ ಮಲ್ಲ ಬಂಗದೇಶ ಅವೇನು ಮೋಲ್ ಮಾಡ್ತಾರೆ ಎಂದ ಬೇರೆ ಮೋಲ್ ಕಂಪ್ಲೀಟ್ ಮಾಡ್ತಲ್ಲ ಈ ಕಲೆಗೆ ಬನ್ನಿ ಮಕ್ಕಳೇ ಮೇರೆ ಹೊಸ ಮೆಂಬರ್ ಮೇರೆ ತೋಜದಜಿ ಮೇರೆ ಎನ್ನ ಮಾಮಿ ಎನ್ನ ಎಲ್ಲೆ ಮಾಮನ ಬಿಡಿದಿ ಮಕ್ಕ ಮೇರೆ ಗೊತ್ತುಂಡದೆ ಮೇರೆ ಅವು ಗೊತ್ತುಂಡು ಮಾತೆರೆಗಳು ಮೋಲ್ ಎರೆಗ್ಲ ಕೊನಂದೆ ಮೋಲ್ ಉನ್ನೊಂದುಲ್ಲು ಮೋಲ್ ಆತಂಡಲ್ಲ ಉನ್ನೊಂದುಲ್ಲು ಮೋಲ್ ಅಡಿಗೆ ರೂಮುಡೆ ಕುಲ್ಲುದು ಕಲ್ವೇರ್ಲಕ್ಕ ಕುಲ್ಲುದು ತಿನ್ನೊಂದುಲ್ಲೋಲು ತಿಂದು ಬೈದೋಲು ಬಂಜಿ ಇಂಜಾದ ಮೊಬೈಲ್ ಹೊತ್ತೊಂದುಲ್ಲೋಲು ಎಲ್ಲ ಎಂಕ್ಲೆಲ್ಲಾಡು ಕತೆ ಪೂರ ಉಂಟು ಸತ್ಯನಾರಾಯಣ ಕತೆ ಪೂರ ಉಂಟು ಅಂಚೆಂಕುಲು ಮಾತೆರ್ಲ ಒಟ್ಟು ಸೇರ್ದ ಇಂದಕ್ಲೆ ಪೂರ ಕೆಬಿಕ್ ಗಾಳಿಂಜಿಲ ಕಾತಂಡು ಮಾತೆ ಇಕ್ಲೆಗ್ಲ ಎಂಕಲ ಪೂರ ಪೊಂಜೆನಕಲ ಪೂರ ಎಂಕಲ ಬೊಕ್ಕ ಪ್ರಿಪರೇಷನ್ಗೆ ನಾನೇನೊಂಚೂರು ಒಂದೆಟ್ಟು ಬನ್ನಿ ಹಾಗೆ ಹೇಳುತ್ತಾ ಇವ ಕಾಂಜೀವರಂ ಪ್ಯೂರ್ ಕಾಂಜೀವರಂ ಸಿಲ್ಕ್ ಸಾರಿ ಅಲ್ಲಯ್ಯ ಮಗುಲ ಬೈಯಾಗ ಬರ ಕಚ್ಚ ದಾ ಮಗು ಹೊಸ ಹೊಸ ರಡ್ರಡ್ ಸೀರೆ ಬತ್ತಾ ಇದನ್ನ ಎಂಕುಲ ಇಟ್ಟೆ ಮಾತಿರ್ಲ ಮಾತೆಕ್ಲ ಸೀರೆ ಹೊತ್ತೊಡ್ಗೆ ಡ್ರೆಸ್ ಮಾಡ್ರೆ ಬಲ್ಲಿಗೆ ಯಾನು ದಾಲ್ ಹೆಜ್ಜಿಡುವ ಕಮ್ಮನೊಂಜಿ ಸೀರೆ ಕಪ್ಪುದ ಬ್ಲೌಸ್ ಬತ್ತಾ ಇದೆ ಮೌಲಿತ ಸ್ಲಿಮ್ ಆದ ಟ್ರಿಮ್ ಆತೋಲು ಮಗಳು 2 ಜನ ದಿನೋಲ ಸೀರೆ ತುತ್ತು ನಾಗುಲು ಮೋಲ್ಲ ಅಲ್ಲ ಅಂಚ ಆಗುಲು ಹೆಂಗೆ ಎಕ್ಸ್ಪರ್ಟ್ ಆಗುಲು ಅಗಳು ರಪ್ಪ ರಪ್ಪ ಸುತ್ತ ಸುಂದುವೇರು ಎಂಕುಲ ಅನ್ಸತ್ತೆ ಎಂಕುಲು ಅಮಾಸೆಗೋರ ಪುಣ್ಣಮೆಗೋರ ಸೀರೆ ತುತ್ತು ನಾಗು ಎಂಚಿನಲ್ಲ ತುತ್ತು ಬರತ್ತ ಹಾಲು ನೈಲನ್ ಸೀರೆಗ್ದಾಲ ಪೂಜೆ ಬರ್ಕೋಲಿ ಇಲ್ಲೋ ಕೊಡತ್ತ ಅಲ್ಲ ದುಮ್ನಾನೆ ಸುರು ಇಸ್ತ್ರಿ ಮಾಡ್ರೆ ಅಲ್ಲ ನೈಲನ್ ಸೀರೆಗೆ ಟೀಚರೇ ಅವು ಪಿಂಕ್ದ ಅವಳ ಎಡ್ಡ ಅಂಡ ಪಿಂಕ್ದ ಸೋಕೊಂಡು ಉಂಡು ಆಂಡ ಪಿಂಕ್ದ ಸೋಕೊಂಡು ನಮನೆ ಬೋದು ಕಂದಿನ ಶೋಕುಂಡು ರಡ್ಡಲ ಅಂಡ ಯಾನ್ ಕಂದೆ ಎಂಕ ಮಸ್ತ್ ಇಷ್ಟ ಎಂಕಲ ಸೆಲೆಕ್ಷನ್ ಒಂಜಿ ಕಲರ್ ನೇರ್ಲ ಅಜ್ಜಿ ಸ್ಮೈನ ಸ್ಮಯನ ಅಲ್ಲ ಕತೆ ಸಪತ ಅವಳು ಅಡೆ ಹಾಯ್ ಎಲ್ಲ ಡಂಜಿ
ಪೂಜಾ ಕಾರ್ಯಕ್ರಮ 50 ವರ್ಷ ಅಂಡು ನೆಕ್ಲೇನ್ ಬರ ನೆಕ್ಲೇನ್ ಒಂದೊಂದು ಚೂಚೂರು ಗಂಗಾಸರ ಕೊಡ್ಕೊಂಡು ಫುಲ್ ಸಾಮಾನು ಲೆಕ್ಕ ವೈರಸ್ ಮೂಚಿಕ ಅಂದೇರಿ ಕೂಡ ದಾದ ದಣ್ಣ ಐಟೊಂಜಿ ವೈರಸ್ ಉಂಡು ಅಲ್ಲಕ್ಕೆ ಬಿತ್ತಲೈ ಮೈಪು ಕೊರ್ದಿತ್ತುಂಟು ಒಂದು ಬಿಟ್ಟೆ ಕುಕ್ಕು ಅಂತಾರ ಮಗ ಇರ ಅತಿ ಓ ಅತಿ ಒಂದು ನಾರಾಯಣ ಭಟ್ರೆ ಬರತ್ತನ ಲೆಕ್ಕ ಮಾತಾರಲ್ಲ ಫುಲ್ ಬ್ಯುಸಿ ಇಲ್ಲೇರು ಅನ್ಕೊಡ್ರ 2 ಜನ ಮೊಬೈಲ್ ಸಾಮ್ಯಾನದ ನನ ಬರ್ರೇಗೆ 15 ಗಂಟೆ ಅಂದಗೆ ನನ ಈ ಜೋಕ್ಲೆಗಳಿದ್ರೆ ಅಲ್ಬಿಚ್ಚಿ 15 ಗಂಟೆ ಜೊತೆನಾ ಮೊಲ್ಲ ಮಗೆ ಒಂಜೇ ಒಂಜಿ ಜೋಕುಲ್ ಜೇದು ಎಲ್ಲ ಹಿಂಗಂಟೆ ಲಕ್ಕ ಹೊಡೆಕ್ಲೆ ಪೂರ ಪಂಚಕಜ್ಜೆ ಮೇಕರ್ ಮೇರ್ ಏನೇ ಪಂಚಕಜ್ಜೆ ಸೂಪರ್ ಆಗುತ್ತೆ ಬೊಕ್ಕ ಮೇರೆನ್ನ ಮಾಮ ಎಲ್ಲಿಯ ಮಾಮ ಮನೆಯಿಂದ ಒಂದಿ ಮಾಮ 2 ಜನ ಮಾಮನ ಎಂಕ್ಲೆ ನಲ್ಲ ಮಾಮ ಒಂಜಿ ಎಲ್ಲಿಯ ಮಾಮ ಅಲ್ಲ ಕಣ್ ಎನ್ನಲ್ಲ ಪಚ್ಚಿ ತೆಪ್ಪರಂಡು ತೆಪ್ಪೆ ಗಂಟೆದಲ್ಲೇ 15 ಏರ್ ಬತ್ತಿರ್ದಲ್ಲೇ ಸಾಮ್ಯಾನ ತಗೊಂಡಿಲ್ಲ ಹಾಂ ಸಾಮ್ಯಾನ ತಗೊಲಿತ್ತೆ ಬರೋಂದಿಲ್ಲ ಅಗಲೇ ಪಾಪ ಒಲ್ಲ ಬೇಲೆ ಎತ್ತುಂದು ಜೋಡು ನನ್ನ ಜಪ್ಪುನು ಪೊರ್ಲು ಇಂಚೆನೆ ಜಪ್ಪುನ ಮೆರೆಂತಲೆ ಮಾವಿ ಶೆಟ್ಟಿನ